ಹೆಲೋ ಬಂಧುಲೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಇಂಚೊಲ್ಲರ್ ಮಾತಿರ್ಲಿ ನಾನು ಹುಷಾರುಲೆ ಒಂಜಿ ವಾರದ ದಿಂಚಿ ನಿಕಲ್ಡೆ ಒಂಜಿ ವಿಷಯ ಪನೋಡ ಬೊರ್ಚ ಅಂತ ಯೋಚನೆ ಮಂತೊಂದುಲ್ಲೆ ಫೈನಲಿ ಯಾನ್ ನಿಕ್ಲೊಟ್ಟಿಗೆ ನೀ ಶೇರ್ ಮಂತೊಂದುಲ್ಲೆ ದಯತೆ ಗೊತ್ತುಂಡೆ ನಿಕಲ್ಡೆ ನಾನು ಆಲ್ರೆಡಿ ಪಂತೆ ಯಾನ್ ಎನ್ನ MBAದ 4th ಸೆಮ್ದ ಎಕ್ಸಾಮ್ ಆಯೊಕ್ಕ ಜಾಬ್ಗೆ ಅಪ್ಲಿಕೇಶನ್ ಪಾಡ್ನೆ ಜಾಬ್ ತಿಕ್ಕಿಯೊಕ್ಕ ಎನ್ನ ಯೂಟ್ಯೂಬ್ ಯಾನ್ ಕಂಟಿನ್ಯೂ ಮನ್ಪುನೆ ಈ ಚಾನಲ್ ಕಂಟಿನ್ಯೂ ಮನ್ಪುನೆ ಡ್ರೆಸ್ದ ಶಾಪ್ನು ಉಂತವನೆ ಅಂದ್ ಆಂಡ ಎಂಕ್ ಈತ್ ದಿನ ಟೈಮ್ ಇತ್ತಂಡು ಎಕ್ಸಾಮ್ ಆಯೊಕ್ಕ ಜಿಂಜ ದಿನ ಅಂಡ್ ಯಾನ್ ಈತ್ ನೆಟಡ್ ಜಸ್ಟ್ ಒಂಜಿ CV ಮಂತು ಕುಲ್ಲುದೆ ನಿಕ್ಲೆ ಗೊತ್ತು ಯಾನ್ ಪಂತೆ CV ಮಂತುದೆ ಅಂದ್ ಬಟ್ ಯಾನ್ ಈತ್ ನೆಟಡ್ ಅಟ್ಲೀಸ್ಟ್ ಒಂಜಿ ರಡ್ಡ್ ಮೂಜಿ ಜಾಬ್ ಗಂಡಲ ಯಾನ್ ಇಂಟರ್ವ್ಯೂಗು ಪೋಡಿತ್ತಂಡು ಒಂಜಿ ಜಾಬ್ಗಳು ಯಾನ್ ಇಂಟರ್ವ್ಯೂಗು ಪೋತಿಜ್ಜಿ ಇಂಕ್ ಮನಸ್ಸೇ ಒಂದಿಜ್ಜಿ ಇಂಟರ್ವ್ಯೂಗು ಪೋಕಂದ್ ಪಂಡ ಎಲ್ಲ ಪಾಡ್ಗ ಎಲ್ಲ ಅಪ್ಲಿಕೇಶನ್ ಪಾಡ್ಗ ಅಂದ್ ಪೋಸ್ಟ್ ಪೋನೇ ಮಂತೊಂದುಲ್ಲೆ ಇಂಕ್ ಮನಸ್ಸೇ ಒಂದಿಜ್ಜಿ ಇಂದು ಟೆನ್ಷನ್ ಆಯ್ತಾ ಅಂದ್ ಗೊತ್ತಿಜ್ಜಿ ಎನ್ನ ಲೈಫ್ ಕರೆಕ್ಟ್ ಡಿಸಿಪ್ಲಿನ್ ಇತ್ತು ನಾನು ಕರೆಕ್ಟ್ ಟೈಮ್ಗೆ ಲಕ್ಕೊಂದಿತ್ತೆ ಎಕ್ಸಸೈಸ್ ಮಂತೊಂದಿತ್ತೆ ಓದೊಂದಿತ್ತೆ ಇತ್ತ ಒವ್ಲೆ ಇಜ್ಜಿ ಲಕ್ಕೆರೆ ಟೈಮಿಂಗ್ಸೇ ಇಜ್ಜಿ ಒಟ್ರಾಸಿ ಡಿಸಿಪ್ಲೈನ್ ಇಜ್ಜಿ ಒರೊರ 6 ಗಂಟೆಗೆ ಒರೊರ 7 ಒರೊರ ಎನ್ಮ ಅಂಚ ಒಟ್ರಾಸಿ ಡಿಸಿಪ್ಲೈನ್ ಇಜ್ಜಿ ಬುಕ್ಕ ಬ್ಲಾಗಿಂಗ್ಲ ಆತೆ ನಾನು 100% ಕೊರೊಂದಿಜ್ಜಿ ನಿಕ್ಲೆ ಗೊತ್ತಾದಿಪ್ಪು ಕೆಲವರಿಗೆ ದುಂಬುದ ವ್ಲಾಗ್ ಪೂರ ಬೆಟರ್ ಇತ್ತು ನಿತ್ತೆ ವ್ಯೂಸ್ಲ ಬರೋದಿತ್ತು ನಿತ್ತೆ ವ್ಯೂಸ್ಲ ಇಜ್ಜಿ ವ್ಲಾಗ್ಲಾತ್ ಎಡ್ಡೆ ಒಂದಿಜ್ಜಿ ಎಂಕೆ ಒಂದೊಂದು ಚೂರು ಬೆಟರ್ ಮನ್ಪೊಲಿ ಯಾನೇನು 100% ಯಾನು ಕೊರೊಂದಿಜ್ಜಿ ವೈಕ್ಲ ಓ ಫೀಲ್ಡ್ಗೆ ಎಂಕಿತ್ತೆ 100% ಕೊರಿಯರ್ ಒಂದಿಜ್ಜಿ ಅವೆಂದ್ರೆ ಕನ್ಫ್ಯೂಷನ್ ಸೊ ಯಾನು ಕೊಟ್ಟು ರಾತ್ರಿನೇ ಡಿಸೈಡ್ ಮಾಡ್ತದೆ ಎಂಚಿನ ಅಂಡಲ ಮಲ್ಲೆಜ್ಜಿ ರಾತ್ರಿ ಅಂಡಲ ಮಲ್ಲೆಜ್ಜಿ ನೀವು ಒಂಜಿ ಕರೆಕ್ಟ್ ಡಿಸಿಷನ್ ದೆತೊ ನೋಡು ನಾನು ಡಿಸಿಷನ್ ದೆತೊಂದೆ ದಾಯ್ತ ಡಿಸಿಷನ್ ನಾನು ಒಟ್ಟಿಗೆ ಶೇರ್ ಮಾಡ್ತೆ ಬುಕ್ಕದಾಯ್ತ ಅಂತ ಪನ್ನೆಂಡು ಅವೇ ಜಾಬ್ಗೆ ನಾನು ಅಪ್ಲಿಕೇಶನ್ ಪಾಡ್ಯಾರ ಇಂಕ ಮನಸ್ಸೇ ಒಂದಿಜ್ಜಿತ್ತೆ ಒವ್ವೇ ವಿಷಯನಲ್ಲ ಯಾನು ಕರೆಕ್ಟ್ ಅದು 100% ಡಿಸಿಷನ್ ದೆತೊಂದು ಆ್ಯಕ್ಷನ್ ದೆತೊಂಡೆ ಗ್ಯಾರಂಟಿ ಅನ್ನ ಕೆಲಸನ ಕಂಪ್ಲೀಟ್ ಮನ್ಪೋಯ್ನೆ ಅಂಡ ಈ ಜಾಬ್ದ ವಿಷಯ ಹಿಡ್ದಾಯ್ತು ಅಂತ ಗೊತ್ತಿಜ್ಜಿ ಇಂಕ ಮನಸ್ಸೇ ಒಂದಿಜ್ಜಿ ಮೇ ಬಿ ಬಿಕಾಸ್ ಇತ್ತೇನು ಇಂಕು ಯಾನ ಜಾಬ್ಗೆ ಅಪ್ಲಿಕೇಶನ್ ಪಾಡ್ದು ಇಂಟರ್ವ್ಯೂಗೆ ಪೋದು ಇಂಕ ಜಾಬ್ ತಿಕ್ಕಣದಂಡ ಒಂಜೊಲ್ಲ ಕುಡ್ಲಾಡೆ ತಿಕ್ಕಣದಿಗೆ ಇರುತ್ತೊಲ್ಲೆ ಒಂಜಿ 20,000 ಸಂಬಳ ಮೀನು ತಿಕ್ಕಣದಿಗೆ ಇರುತ್ತೊಲ್ಲೆ ಸೊ ಯಾಂಕ್ 9 to 5 ಜಾಬ್ ಇಪ್ಪುಂಡು ಯಾನ್ ಜಾಬ್ಗೆ ಪೋಯಂಡ ಡೈಲಿ ವ್ಲಾಗ್ ಮನ್ಪೆರೆ ಸಾಧ್ಯನೇ ಇಜ್ಜಿ ಬೈಯಾಗ 5 ಗಂಟೆ ಇರ್ದು ಬತ್ತದು ಬುಕ್ಕ ವ್ಲಾಗಿಂಗ್ ಮನ್ಪೆರೆ ಇಟ್ ಈಸ್ ನೆಕ್ಸ್ಟ್ ಟು ಇಂಪಾಸಿಬಲ್ ಕಂಟೆಂಟ್ ತಿಕ್ಕಂದು ಜಿಂಜ ಕಷ್ಟ ಉಂಡು ಸೊ ಏನು ವಾರಗೊರ ಒಂಜಿ ಮಿನಿ ವ್ಲಾಗ್ ಪಾರ್ಡ್ ಆಪುಂಡು ಜಾಬ್ ತಿಕ್ಕಣದಂಡ ಬುಕ್ಕ ಈ ಡ್ರೆಸ್ದ ಶಾಪನ್ನ ಆತೆ ತೂಲೆ ನಿಕಲು ಮೂಲೀತ ಐಟಮ್ ಉಂಡು ಮಿತ್ತಲು ಒಂತ ಐಟಮ್ ಉಂಡು ಕಮ್ಮಿಂದ ಅಂಡಲ ಒಂಜಿ 80,000 ಮಿನಿ ಅಪ್ರಾಕ್ಸಿಮೇಟ್ಲಿ 1 ಲಕ್ಷ ರೂಪಾಯಿದ ಐಟಮ್ ಮಿನಿ ಇಪ್ಪು ಸೊ ಯಾನ್ ಈತ ಐಟಮ್ ಉಂಡಾಯ್ತ ಮನ್ಪನೆ ಯಾನ್ ಜಾಬ್ಗೆ ತಿಕ್ಕಣದಂಡ ಜಾಬ್ಗೆ ಪೋಯಂಡ 5 ಗಂಟೆ ಮುಟ್ಟ ಏರ್ಲ ಕಸ್ಟಮರ್ ವೆಯ್ಟ್ ಮನ್ಪಾಯರೆ ಅಕ್ಲು ಬೇತೆ ದಿಕ್ಕಡು ಪೇಂಟೆ ಮಿನಿ ಪೋದು ಕೊನವೇರು ಸೊ ಒಂದೇನು ಆಯ್ತು ಮನ್ಪನೆ ಏತು ಭಂಗ ಬರ್ತದೆ ಅಂತ ಎಂಕೆ ಗೊತ್ತು ಈತ ಐಟಮ್ ಕೊನದಿಯರೆ ಸ್ಟಾರ್ಟಿಂಗ್ ಈ ಡ್ರೆಸ್ದ ಶಾಪನ್ನು ಸ್ಟಾರ್ಟ್ ಮನ್ಪನಾಗ 2 years ಬ್ಯಾಕ್ ಐಟಮ್ ಇಜ್ಜಂಡು ಒಂತೆ ಐಟಮ್ ಇತ್ತನೆ ಚೂರು ಐಟಮ್ ಇತ್ತನೆ ಯಾನ್ ಸೇಲ್ ಆಯ್ನೇನು ವಾಪಸ್ ರೀಇನ್ವೆಸ್ಟ್ಮೆಂಟ್ ಮಂತ್ ಈತ ಐಟಮ್ ಅಂತದೆ ನನ್ನ ಜಾಸ್ತಿ ಆಯ್ತು ನನ್ನ ಇತ್ತೆ ರೀಸೆಂಟ್ ಅದು ಯಾನು ಕೊನಪ್ನೇನು ಕಮ್ಮಿ ಮಂತೆ ಜಿಂಜ ಕಮ್ಮಿ ಮಂತೆ ಒಂಜಿ ತಿಂಗಳು ಬಿಕಾಸ್ ಹಿಂಗೆ ಗೊತ್ತಿತ್ತು ನಾನು ಉಂತವಡ ಹಾಕೊಂಡು ಒಂದು ಸೊ ಜಿಂಜ ಕಮ್ಮಿ ಮಂತೆ ನನ್ನ ಐಟಮ್ ಇತ್ತದು ಅಂಡ್ ಈತ ಐಟಮ್ ಈತ ಭಂಗ ಬರ್ತದು ಕೊನತದೆ ಲಾಕ್ಡೌನ್ ದಪ್ಪಗ ಪೂರ ಬರ್ಸಾಗ ಪುಳ್ಯ ಕಂಡೆ 4 ಗಂಟೆಗೆ 5 ಗಂಟೆ ಪೂರ ಬೈಕ್ ಹಿಡ್ಬೋದು ಬರ್ಸಾಗಿ ಚಂಡ್ಯ ಒಂದು ಪೂರ ಎಂಕೆ ಗೊತ್ತು ಏತು ಭಂಗ ಬರ್ತದೆ ಅಂದ್ರೆ ಸೊ ಸಡನ್ ಅದು నేను ಉಂಟಾರೆ ಎಂಕ್ ದಾಯ್ತಾನ ಜಿಂಜ ಕನ್ಫ್ಯೂಷನ್ ಆವೊಂದುಂಡು ದಾಯ್ತ ಮನ್ಪುನೆ ಅಂದ್ರೆ ಸೊ ಫೈನಲಿ ಯಾನು ಡಿಸಿಷನ್ ದೆತೊಂದೆ ದಾಯ್ತ ಡಿಸಿಷನ್ ಯಾನ್ ನಿಕ್ಲೊಟ್ಟಿಗೆ ಬುಕ್ಕನೆ ಶೇರ್ ಮನ್ಪೆ ಇದ ಗಂಟೆ 12 ಮುಕ್ಕಾಲಾಂಡ್ ಯಾನು 1 ಗಂಟೆಗೆ ಇಲ್ಲಡೆ ಪೋಪೆತೆ ಇಲ್ಲಡೆ ದಾಯ್ತ ವಿಷಯ ಅಂತ ಪನ್ಪೆ ಇಂಕಿನಿ ಬೋಣಿಲಾಂಡ್ 350 400 ರೂಪಾಯಿ 750 ರೂಪಾಯಿ ಬೋಣಿಲಾಂಡ್ ಸೇಲಾಂಡ್ ಒಂಜಿ ರಡ್ಡು ಕೊಡೆ ಒಂಜಿ ಡ್ರೆಸ್ ಸೇಲಾಂಡ್ ಸೊ ಯಾನ ಇಲ್ಲಲು ನಿಕ್ಲೊಟ್ಟಿಗೆ ದಾಯ್ತ ಡಿಸಿಷನ್ ಅಂದ್ರೆ ಶೇರ್ ಮನ್ಪೆ ನಿಕ್ಲೆಗ್ ಲೈಫ್ ದಾಯ್ತನ ಪ್ರಾಬ್ಲಮ್ ಅತನ ಟೆನ್ಷನ್ ಇತ್ತಂದ ನಿಕ್ಲು ಒಂಜಿ ಕ್ವಶನ್ ಕೇಳ್ನೆ ಎನ್ನ ಈ ಪ್ರಾಬ್ಲಮ್ ಎನ್ನ ಈ ಟೆನ್ಷನ್ ದಾಯ್ತನ ಸೊಲ್ಯೂಷನ್ ಉಂಡ ಅಂದ್ ನಿಕ್ಲ ಆನ್ಸರ್ ಸೊಲ್ಯೂಷನ್ ಉಂಡುದಿತ್ತಂದ ಆ ಸೊಲ್ಯೂಷನ್ ಆ ಕೆಲ್ಸ ಮನ್ಪುಲೆ ನಿಕ್ಲ ಪ್ರಾಬ್ಲಮ್ ಸಾಲ್ವ್ ಆಪುಂಡು ಒಂಜಿ ವೇಳೆ ನಿಕ್ಲ ಒಂದು ಆನ್ಸರ್ ಸೊಲ್ಯೂಷನ್ ಇಜ್ಜಿಂದಿತ್ತಂದ ಒಕ್ಕಡೆ ಸೊಲ್ಯೂಷನ್ ಇಜ್ಜಂದ ಪ್ರಾಬ್ಲಮ್ ನಿಕ್ಲು ದಯ ಒಕ್ಕಡೆ ಟೆನ್ಷನ್ ಮಾಡ್ಕೊಂಡು ಟೈಮ್ ವೇಸ್ಟ್ ಅದೇ ಏನು ಬಿಡ್ಲೆ ಯಾನೊಂಜಿ ಯೂಟ್ಯೂಬ್ ವಿಡಿಯೋ ತೂದಿತ್ತೆ ಹೆಂಗೆ ನೆನಪಾಂಡಿತ್ತೆ ಬುಕ್ಕದಾಯ್ತ ಗೊತ್ತುಂಡೆ ಎನ್ನ ಪ್ರಾಬ್ಲಮ್ಗೆ ಸೊಲ್ಯೂಷನ್ ಉಂಡು ದಾಯ್ತ ಸೊಲ್ಯೂಷನ್ ಅಂತ ಏನು ಬರೆದಿತ್ತೆ ಮೂಲು ಈ 4 ಗೋಲ್ ನಾನು ಕಂಪ್ಲೀಟ್ ಮಾಡ್ಪುಗ ಅಂದುಲ್ಲೆ ಬುಕ್ಕದಾಯ್ತ ಅಂತ ಪಂಡ ಜಾಬ್ದ ಟೆನ್ಷನ್ ಯಾನ್ ಮನ್ಪುಜಿ ದಯಾಗಿಂದ ಪಂಡ 4th ಸೆಮ್ ರಿಸಲ್ಟೇ ಬರ್ತದಿಜಿ ಸೊ ಯಾನು ಒಂಜಿ ತಿಂಗಳು ಗ್ಯಾಪ್ ದೆತೊಂದುಲ್ಲೆ ಈ ತಿಂಗಳು ಬಿಡ್ಲಿ ಆಗಸ್ಟ್ ಫುಲ್ ಯಾನು ಎನ್ನ ಫೋಕಸ್ ಈ 4 ಗೋಲ್ನ ಅಚೀವ್ ಮಾಡ್ಕೊಳತ್ತ ಮಿತ್ ಆಗಸ್ಟ್ ಬುಕ್ಕ ಯಾನ್ ದಾಯ್ತ ಜಾಬ್ ನಾಡ್ಯರೆ ಟ್ರೈ ಮನ್ಪೆ ಸ್ಟಾರ್ಟ್ ಮನ್ಪೆ ಇನ್ನು 4 ಗೋಲ್ ದಾಯ್ತ ಅಂತ ಪಂಡ ಆಗಸ್ಟ್ ಮುಗಿಪ್ನೆ ತಗುಲೈ ಫಸ್ಟ್ ಗೋಲ್ ಏನ್ ದಾಯ್ತ ಅಂತ ಪಂಡ ಪ್ರಿಯಾರಿಟಿ ವೈಸ್ ಬರೆದಿತ್ತೆ ಇನ್ನು ಫಸ್ಟ್ ಗೋಲ್ ದಾಯ್ತ ಅಂತ ಪಂಡ
4th ಸೆಮ್ ಎಕ್ಸಾಮ್ಡು 70% ಮಾರ್ಕ್ಸ್ ಸ್ಕೋರ್ ಮನ್ಪುನ ಐಕೆ ನನ್ನ 100% ಕೊರ್ತೆ ಫುಲ್ ಓದಿದೆ ನನ್ನ ಕೈಟಿಜ್ಜಿ ಐನ ಡಿಸಿಷನ್ ಆಲ್ರೆಡಿ ಎಕ್ಸಾಮ್ ಆತಂಡೆ ಬರೆದಾತಂಡೆ ತೂಕ ಎಂಚಿನ ಆಪುನೊಂದು ಮುಖೇನ ಸೆಕೆಂಡ್ ಗೋಲ್ ದಾಯ್ತ ಅಂತ ಪಂಡ ಈ ಚಾನೆಲ್ 10,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆವುಡು ಅವಳ ಒಂದು ತಿಂಗಳು ಕಂಪ್ಲೀಟ್ ಆവുಡು ಈ ತಿಂಗಳು ಜುಲೈ ಆಗಸ್ಟ್ 30 10,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಮಾಡ್ಬೋದು ಸೊ ನೆಕ್ಕೆ ನಾನು 100% ಕೊರ್ಪೆ ಎಲ್ಲ ಒಂಜಿ ಬ್ರೇಕ್ ದಿತ್ತೊಂದು ಅಂದುಲ್ಲೆ ಸಂಡೇ ಏಳರಿಗೆ ಲೈವ್ ಬರ್ಪೆ ಬುಕ್ಕ ಸೋಮವಾರದ್ದು ಶನಿವಾರ ಮುಟ್ಟ ಡೈಲಿ 7:30 ವ್ಲಾಗ್ ಪಾಡುವೆ ಬುಕ್ಕ ಸಂಡೇ ಒಂಜಿ ಐತಾರು ಒಂಜಿ 7 ಗಂಟೆಗೆ ಲೈವ್ ಬರ್ಪೆ 7 ಗಂಟೆ ಅದು ಲೈವ್ ಮುಗಿಪೆ ಲೈವ್ ಎಂಡ್ ಮನ್ಪೆ ಸೊ ಎಂಕ್ಲ ಈ ಚಾನಲ್ಗೆ ಏರ್ ಮಾತು ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ತದೆ ಎನ್ನ ಈ ಗೋಲ್ ಅಚೀವ್ ಆರೆ ಎಂಕ್ ಹೆಲ್ಪ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಸಪೋರ್ಟ್ ಮಾಡ್ಪ್ಲೆ ದೈತನ ಫೀಡ್ಬ್ಯಾಕ್ ಇತ್ತಿನ ಕಾಮೆಂಟ್ ಬಾಕ್ಸ್ ಕೊರೊಳ್ಳಿ ಬುಕ್ ಏನ ಥರ್ಡ್ ಗೋಲ್ ದೈತ ಅಂತ ಪಂಡ ಎನ್ನ ಕನ್ನಡ ಚಾನಲ್ ಉಂಡು ಯಾನಿಕಲ್ಡ ಪಂತೆ ಐಟಿತ್ತೆ 10,200 ಸಬ್ಸ್ಕ್ರೈಬರ್ ಆತೀರ್ 200 ಸಬ್ಸ್ಕ್ರೈಬರ್ ಆತೀರ್ ಐಟಿ ಅನ್ ವಿಡಿಯೋ ಪಾಡದೆ 4 ತಿಂಗಳು ಕರೆಂಡ್ ಐನ್ ರೀಸ್ಟಾರ್ಟ್ ಮಾಡ್ಬೋದು ಅಂದುಲ್ಲೆ ಐಟ್ಲ ವಾರ ಒಂಜಿ ಅಟ್ಲೀಸ್ಟ್ ಒಂಜಿ ವಿಡಿಯೋನ ಪಾಡೋಡು ಐನ್ಲ ರೀಸ್ಟಾರ್ಟ್ ಮಾಡ್ಬೋದು ಸೊ ಆ ಕೆಲಸನ ಯಾನು ಈ ಗ್ಯಾಪ್ ಮನ್ಪೆ ಆಗಸ್ಟ್ ತಿಂಗಳಲ್ಲಿ ಸ್ಟಾರ್ಟ್ ಮಾಡ್ಪೆ ಆ ಕನ್ನಡ ಚಾನಲ್ ವಿಡಿಯೋ ಪಾಡಿದ ಸ್ಟಾರ್ಟ್ ಮಾಡ್ಪೆ ಮುಖ್ಯನ ಲಾಸ್ಟ್ ಗೋಲ್ದಾಯ್ತು ಅಂತ ಪಂಡ ತೋಲಿ ನಿಕ್ಲಿ ಎಂಕ್ಲ ಅಂಗಡಿದ ಸ್ಟಾಕ್ ಉಂಡತೆ ಐನ ಖಾಲಿ ಮನ್ಪೋಡು ಐನ ಮುಗಿಪೋಡು ಆಗಸ್ಟ್ 30 ಎನ್ನ ಅಂಗಡಿ ಇತ್ತಿನ ಸ್ಟಾಕ್ ಪೂರ 0 ಆവുಡು ಸೊ ಅವ ಯಾಕೆ ಸೆಪ್ಟೆಂಬರ್ ಜಾಬ್ ನಾಡಿರ ಟ್ರೈ ಮಾಡ್ಪೆ ಜಾಬ್ಗೆ 100% ಪೋಪೆ ಬಂತೇರಿ ಜಾಬ್ ಬೋರ್ಡ್ ಇಂದ ಜಾಬ್ಗೆ ಪೋಪೆ ಅಂಡ ಸೆಪ್ಟೆಂಬರ್ ಬುಕ್ಕ ಸ್ಟಾರ್ಟ್ ಮಾಡ್ಪೆ ನಾಡಿರ ಸ್ಟಾರ್ಟ್ ಮಾಡ್ಪೆ ಜಾಸ್ತಿ ಟೆನ್ಷನ್ ಮಾಡ್ಕೊಂಡು ನಿಜ್ಜಿ ಬಿಕಾಸ್ ಏನ ರಿಸಲ್ಟೇ ಬರ್ತದೆ 4th ಸೆಮ್ದ ಸೊ ಅವು ಸೆಪ್ಟೆಂಬರ್ ಮುಟ್ಟಲ್ಲ ಬರದು ಲೇಟ್ ಅವು ಸೆಪ್ಟೆಂಬರ್ ಜಾಬ್ ನಾಡಿರ ಸ್ಟಾರ್ಟ್ ಮಾಡ್ಪೆ ಈ ಆಗಸ್ಟ್ ಮುಟ್ಟ ಜಾಬ್ದ ವಿಷಯ ಏನೇನು ತರೆಯದು ದೆತ್ತು ಬಿಡ್ಪೆ ಇಂಕ ಟೆನ್ಷನ್ ಜಾಬ್ ಒಂದು ಪಂಡನೆ ಟೆನ್ಷನ್ ಆಪುಂಡು ಸೊ ಪಂತೆ ನಿಕ್ಲೆಗ್ಲ ಒಂಜಿ ವೇಳೆ ಲೈಫ್ ಹಿಡ್ದೈತೆ ನಿಂಚ ಗೋಲ್ ಇತ್ತು ನನ್ನಂಟ ನಿಕ್ಲಿಂಚ ಬೋರ್ಡ್ ಬರೆದಿಡ್ಲಿ ಜಿಂಜ ಯೂಸು ನಿಂಚ ಬರೆದಿಪ್ಪು ಹೇಳಿದಾಗ ನಿಕ್ಲು ಜಾಸ್ತಿ ಪೊರ್ತು ಓಳು ಸ್ಪೆಂಡ್ ಮಾಡ್ಬೋದು ಆ ಜಾಗ ನಿಕ್ಲಿಂಚ ಮಲ್ಲೆಟ್ ನಿಕ್ಲ ಗೋಲ್ಡ್ ಬರೆದಿಡ್ಲಿ ಬಿಕಾಸ್ ನಿಕ್ಲು ಅಂಚಿಂಚಿ ಪೋಣಾಗ ಏನು ತೋಂದಿಪ್ಪರತ್ತೆ ಮೈಂಡ್ ಅವೇ ಇಪ್ಪುಂಡು ನಿಕ್ಲು ಅವೇ ಕೆಲಸ ಕಂಪ್ಲೀಟ್ ಮಾಡ್ಪುನ ಚಾನ್ಸಸ್ ಜಾಸ್ತಿ ಇಪ್ಪುಂಡಿಗೆ ಬರೆದಿಡ್ಲಿ ನಿಕ್ಲು ಜಿಂಜ ಹೆಲ್ಪ್ ಆಪುಂಡು ಇಂಚನೆ ಸೊ ನಾನೇನು ಎಲ್ಲ ಸೋಮವಾರದೊಕ್ಕ ಈ ಗೋಲ್ನ ಅಚೀವ್ ಮಾಡ್ಪೆ ಇಂಚ ಅಚೀವ್ ಮಾಡ್ಪೆ ಐನ ರಿಲೇಟೆಡ್ ಬ್ಲಾಗ್ ಪಾಡುವೆ ಬುಕ್ಕ ಫ್ಯಾಮಿಲಿ ಬ್ಲಾಗ್ ಮಾತ್ರ ಪಾಡುವೆ ಡೈಲಿ ಬ್ಲಾಗ್ 7 ಗಂಟೆಗೆ ಸೋಮವಾರದ ಶನಿವಾರ ಮುಟ್ಟ 7 ಗಂಟೆಗೆ ಡೈಲಿ ಬ್ಲಾಗ್ ಅಪ್ಲೋಡ್ ಹಾಕೊಂಡು ಬುಕ್ಕ ಸಂಡೇ 7 ಗಂಟೆ ಇದ್ದು 8 ಗಂಟೆ ಮುಟ್ಟ ಲೈವ್ ಬರ್ಪೆ ಸೊ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಆತೆ ಈ ಬ್ಲಾಗ್ ನಾನು ಇಡೆಗೆ ಎಂಡ್ ಮಾಡ್ಪೆ ಆಯ್ತಾ ಫೀಡ್ಬ್ಯಾಕ್ ಇತ್ತನ ಕಮೆಂಟ್ ಇತ್ತನ ಕಮೆಂಟ್ ಬಾಕ್ಸಲ್ಲಿ ಕೊರೊಳ್ಳಿ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಾಡ್ಕೊಳ್ಳಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಲೈಕ್ ಮಾಡ್ತಾರೆ ಮರ್ಪೊಡ್ಚಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಬಾಯ್